ಹಾಯ್ ದಾನೆ ಎಂಚಲ್ಲರು ಯಾನ್ನಿಕಂಡ ಪಣ್ಣಲ್ಕನೆ ಯಾನೊಂಜಿ ಅವ ಫ್ಯಾಕ್ಟ್ರಿ ಪೋಯೆ ಕಾಂಡೆ ಮುಲ್ತು ಎಡ್ಮ ಕಾಲಕ್ಕೆ ಪೋತೆ ಎಡ್ಮ ಕಾಲಕ್ಕೆ ಎಡ್ಮರೆ ಕೌಲಿಪ್ಪೋಡು ಎಡ್ಮರೆ ಕೌಲಿತ್ತು ಕಾಡ ಎಡ್ಮರೆಗೆ ಹೋದು ಬೊಕ್ಕ ಕಾಂಡ ಎಡ್ಮರೆ ಹಿಡ್ದು 10 ಗಂಟೆಗೆ ಒಂಜಿ ಚಾಪರೆಯರು ಬಿಡ್ತಾರೆ ನಂಗೆ ಬೊಕ್ಕ 10 ಗಂಟೆಗೆ 10 ನಿಮಿಷ ಮಾತ್ರ ಅಲ್ತು ಬೊಕ್ಕ ಕುಡಪೋದು ಜಾಯ್ನ್ ಆವಡು ಬೊಕ್ಕ ಮಧ್ಯಾಹ್ನ ಒಣಸಿ ಕೊಡ್ತಾರೆ ಅಪ್ಪಗೊಂಜಿ 20 ನಿಮಿಷ ಟೈಮ್ ಇಟ್ಕೊಂಡು ಅಂಚ ಬೊಕ್ಕ ಟೈಮ್ ಇದು ಬೊಕ್ಕ ಬೇಲೆನೆ ಬೊಕ್ಕ 5 ಗಂಟೆ ಉಡ್ತಾರೆ ನಂಗೆ ಅಂಚ 5 ಗಂಟೆಗೆ ಬತ್ತೆ ಬಕ್ಕದು ಸುಸ್ತಾಗಿತ್ತಲ್ಲ ಅಂತ ಅಡ್ಡ ಬೋರ್ ನಡೆಗೆ ಪೊಣ್ಣೊಂಜಿ ಬೋರ್ ಮೀಟ ಮಲ್ತು ಕೊರಿಯಲ್ಲ ಅಂಚ ಅವನಿಗೆ ಪರ್ದು ಇತ್ತೆ ನಿಕಳೊಂಜಿ ಪಾತೆರ್ಗಂದು ದಿನ ಎನ್ನ ಕತೆ ನಿಕ್ಲ ಜೊತೆ ಪನೋಡತ್ತ ಅಂಚ ಪಾತೆರ್ಗಂದು ಬರ್ತೀನಿ ಇತ್ತು ಎಂಚ ಎನ್ನ ಕತೆ ಸುಸ್ತಾತಿರ ಕತೆ ಒಂಜಿ ಇಂಚಂಡು ಎಡ್ಡಂಡ ಫ್ಯಾಕ್ಟ್ರಿ ತೋಜಾವೆ ನಿಕ್ಲೆಗೆ ಒಂತೆ ವಿಡಿಯೋ ಮಲ್ತೆ ಹೆಚ್ಚು ಹೊರ್ತು ಬಜ್ಜಿ ಒಂತೆ ಮಲ್ತೆ ಫ್ಯಾಕ್ಟ್ರಿ ತೂಕ ತೊಲೆ ಒಂದು ಫ್ಯಾಕ್ಟ್ರಿ ಮಸ್ತ್ ಜನ ಉಳ್ಳೇರು ಬೊಕ್ಕ ನೆಟ್ ಒಂದು ಜೋಕುಲ್ಲ ಮತ್ತು ಡ್ರೆಸ್ ತಯಾರಾಪಿನಿ ಜೋಕುಲ್ಲ ಫ್ರಾಕ್ಲು ಬೊಕ್ಕ ಟೀ ಶರ್ಟ್ ಒಂದು ಪೂರ ತಯಾರಾಪಿನಿ ಇತ್ತೆ ಬ್ರೇಕ್ ಪ್ರೇಡ್ ಒಂತೆಯನ ವೀಡಿಯೋ ಮಲ್ತೀನಿ ದಿನ ಮಲ್ದಜ್ಜಿ ಪಂಡಾನು ದನಿಟೊಪುರ ಕೇಂದು ಜಂಚಾದು ಒಂತೆ ಮಲ್ತೆ ಈತೆ ಮಸ್ತ್ ವರ್ಕರ್ಸ್ ಪೂರ ಉಳ್ಳೇರು ಆಮೇಟ್ ಪೂರ ಉಳ್ಳೇರು ಅಂಚ ತಕ್ಕಲ ಪೂರ ಪತ್ತದಜ್ಜಿ ನಾನು ವೀಡಿಯೋ ಮಲ್ದಜ್ಜಿ ಅನ್ನಗ ನಾನು ಕೇನನ್ನೇ ಮಲ್ತಂದ ತಪ್ಪಾಕೊಂಡದ ನನ್ನ ನೆಟ ಮಾತ್ರ ಒಂತೆ ಮಲ್ತೆ ಊರೊಡ್ದು ಒಂತೆ ಮಾತ್ರ ಪತ್ತದ ಅಂಚ ಎಂಚಲ್ಲಿ ಫ್ಯಾಕ್ಟ್ರಿಲಿ ಆಯ್ಕೊಂಡು ತೂವರೆ ಮಾತ್ರ ಶೋಕುಂಡು ಬೊಕ್ಕ ಮಸ್ತ್ ಖುಷಿ ಆಪುಂಡು ತೂವರೆ ಬೇಲೆ ಮಲ್ಪರೆಗೆ ಪೂರ ಕಂಡ ಎಂಕೊಂತೆ ಸಾಕಾಪುಂಡು ದಾಯ ಪನ್ನಕ ಎಂಕ್ ಇಡೀ ದಿನ ಕುಲ್ದು ಅಭ್ಯಾಸ ಹಚ್ಚಿ ಅಂಚಾದು ಎಂಕೊಂತೆ ಸಾಕಾಪುಂಡು ಎನ್ನ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯಲಕ್ಷ್ಮಿ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಹಾಕು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಎಲ್ಲ ತಿಕ್ಕು ಬಾಯ್.